Que lorsqu'on cherche bien. Elle dit Maman dit travailler c'est bien, bien mieux d'être mal accompagné, pas vrai? Hello guys, welcome back to Dichi blog. ಎಂಚಿನ ಪುರಕಲ ಸಂಡೇ, ಸಂಡೇ ಮಾರ್ನಿಂಗ್ 5:45. ಚಾಪರ್ದು ಒಂಜಿ ಬರ್ತಾರೆ ಅಪ್ಪ ಮೆಕ್ಲು ಬರ್ಪೆ ದುಂಬು ಅಲ್ಲ ಬರ್ಕೊಂಡು ತೋಜಿ. ಐನು ಮುಕ್ಕ ಆಜಿ ಗಂಟೆ ಮ್ಯಾಚ್ ಸ್ಟಾರ್ಟ್ ಬಂತೇರು. ಟೈಮ್ ಅವ್ರು ಲೇಟ್ ಆಂಡ್. ನಮ್ಮ ಕಿಟ್ಟು ಮೂರು ರೆಡಿ ಆತನು. ಕಿಟ್ಟದಾಲೆಜ್ಜಿ ಬೋಡ್ತಾನೆ. ಬೊಕ್ಕ ಜವಣೇರು ಬರೋನುಲ್ಲೇರು ಕಾತೊಂದುಲ್ಲ ಪೋಯಿ. ಅಂಚನೆ ಆರ್ ಸಿ ಬಿ ವಿನ್, ಆರ್ ಸಿ ಬಿ ಟ್ರಿಬ್ಯೂಟ್ ಮಂತೊಂದು ಒಂಜಿ ಜರ್ಸಿ ಪಾಡ್ದೆ. It's always R C B. ಎರಡು ಸರಿ, ಎರಡು ಸರಿ ವಿನ್ ಆದಂಡು ಪೊಣ್ಣು, ಎರಡು ಸರಿ, ನಾಲ್ ಸರಿ ಕಪ್ ತಿಕ್ಕದ ನಮಕ್. ಹೇಟರ್ಸ್ಗೆ ಒಂಜಿ ತಿರ್ದ ಹೇಟರ್ಸ್ ಒಂತೆ ಕಮ್ಮಿ ಇಲ್ಲ ತೋಜುಂಡು ಪಂಡ ಅಕ್ಕೆ ದಾದ ತಿಕ್ಕೊಂದಿಜ್ಜಿ. ಅಂಚ ಜಿನ ಪಾಡ್ದು ಬೇರೆ ಇತ್ತೆ ಮಾತ ಪರ್ಫಾರ್ಮೆನ್ಸ್ ಲೇಟ್ ಉಂಡು ಆರ್ ಸಿ ಬಿ ಟೀಮ್. ಅಂಚ ಅದು ದಾದ ತಿಕ್ಕೊಂದಿಜ್ಜಿ. ಸೊ ಈ ನಾನು ಕಂಟೆಂಟ್ ಚೇಂಜ್ ಮಲ್ಪುನಂತೆ. ಓಕೆ, I P ಎಲ್ದ ಹವ ಎಂಚಲ ಮುಗಿಂಡು. ನನ್ನ ನಮ್ಮ ಹವ ಕಡೆ ಒಂಜಿ ಲೀಗ್ ಮ್ಯಾಚ್ ಇದ್ದು ಎರಡು ಮ್ಯಾಚ್ ವಿನ್ ಆಯ, ಒಂಜಿ ಮ್ಯಾಚ್ ಸೋತ. ನನ್ನ ನನ್ನ ಒಂಜಿ ಮ್ಯಾಚ್ ವಿನ್ ಆಂಡ ಕ್ವಾರ್ಟರ್ ಫೈನಲ್ ಪೋಪ. ಸೊ let's see, ಇಂದ ಮ್ಯಾಚ್ ಕ್ರೂಷಿಯಲ್. ಎಂಚಾಪು ಜವನಿಯರು ಪಾತ್ರ ರೀಚ್ ಆಯ. ಜವನಿಯರು ಪ್ರಾಕ್ಟೀಸ್ ಮಂತೊಂದುಲ್ಲೆರ್. ಐನ್ ಕಾಣೊಂದುಲ್ಲೆ ಪಂದ್ ಅದನ್ನು ಗೊತ್ತಿಜೆ. ಮಾತುಂಟು. ನಮ್ಮ ಸಚಿನ್ ಅನ್ನೆ ಮುಲ್ಕುಲೋ ಒಂದೇರು. ಸಚಿನ್ ಅಣ್ಣ, ನಮಸ್ತೆ. ಹಲೋ, ಮೇಕಪ್ ಮಾಡ. ಮೇಕಪ್, ಮೇಕಪ್, ಮೇಕಪ್ ಮಾಡಲಿ. ಬನ್ನಿ ಬನ್ನಿ ಬನ್ನಿ. ಬೆಂಕಿ ಬೆಂಕಿ, ಧನುಷ ಹೊಡಿ ಹೊಡಿ. ಬೆಂಕಿ ಬೆಂಕಿ. ಮೇಬಕ ನೀರು ಪೂರ್ಣ ಚಂಡಿ ಅದು ಪೋಪೇನ. ನಾನು ಬೇಗ ಚನ್ನಿ ಉದ್ದ ಕಡೆ ಗಡಿ ಗಡಿ ವೀಡಿಯೋ ತೂಪಿನಕಲ್ ಉಂದು ವಾ ಗಟ್ಟೊಡು ಬೈದು. ಐಟ್ ಎನ್ನರ ಎನ್ನುಂಗೆ ಅಪ್ಪ ಕಾರ್ತಿಕ್ಲ ಗಟ್ಟದಯ್ಯ ಎಲ್ಲ ಇಲ್ಲಿ ಒಟ್ಟಿಗೆ ಇತ್ತೀನಿ ಅದ ಕಾರ್ತಿಕ್ ಕಾಡ್ ಲೆಪ್ಪು ನೀ ತಿತ್ತುವಲ್ಲ ತಿತ್ತುವಲ್ಲ ಈ ತಿತ್ತುವಲ್ಲ ಬರನ ಒಟ್ಟಿಗೆ ಮಾರ ತಿತ್ತು ಒಂದು ಬಿಲ್ಡಿಂಗ್ ತಿರ್ತೆ ತಿರ್ತ. ನಮ್ಮ ಹೀರೋ ಹೀರೋ ಬರೋದು ಗ್ಲಾಸ್ ಪಾಡೋಣ ಬರ್ಕೊಂಡು ಸ್ಟೈಲ್. ಲತೀಶೆಯ ಲತೀಶೆಯ. ಹಾ. ಈರೊಂದು ಏತು ವೀಡಿಯೋ ಬರ. ಕರೆ ಪಂದ್ಯ ನಡೀತಾ ಇದೆ. ಒಂಜಿ ಕೆಟ್ಟು ಪೋತುಲ ಎಂಕಲ್ನ ಸ್ವಲ್ಪ ಧನುಷ್ ಕಿರಣ್ ಗೊಬ್ಬೊಂದುಲ್ಲೆರ್. ಬಾರಿ ಬಾರಿ ಪೇಸ್ ಉಂಡು ಬೌಲಿಂಗ್. ವೈಡ್ ಕೊರಿಯರ್. ಧರ್ಮ ದಿಕ್ಕಿದಿನ ದಾದಾಯಿ. ಒಂಜಿ ಒಕ್ಕೊಂದುಲ್ಲೆ ಪೋಪ. ಧರ್ಮ ದಿಕ್ಕಿದಿನ ಜನ. ಏರು. ಬಂದ ಬಂದ ಇವನೇ. ಫಸ್ಟ್ ಬಾಲಿಗೆ ಒಂದು ಫೋರ್ ಹೊಡೆದು ಔಟ್ ಆಗಿ ಬಂದ. ಊಕ್ರೆ ಪಂಡಿನಿ ಒಂತ ಉಂತುದು ಗೊಬ್ಬಲ ಜೊತೊಂದು ಗೊಬ್ಬಿನಿ ಮತ್ತೆ ಔಟ್ ಆಗಿ ಉಂತುದು ಗೊಬ್ಬರ ಬನ್ನಿ ಜೊತೊಂದು ಗೊಬ್ಬಿ ಅಂತ. ಡ್ರೈವ್ ಬೋರ್ಡ್, ಡ್ರೈವ್ ಬೋರ್ಡ್. ನಿಕ್ ಸೂಟ್ ಆಪುಂಡು ಮೇಲೆ. Good morning. Hello ಗೆಳೆಯರೇ, ಈ ಬೆಳಗುಡೆಯಲ್ಲಿ ಈ ಈವ್ನಿಂಗ್ ಈವ್ನಿಂಗ್ ಅತ್ತ ಈ ಮಧ್ಯಾಹ್ನದ ಪೊರ್ತುಡು ಎಂಕ್ಲೆಗ್ ಒಂದು ಅತ್ಯವಶ್ಯಕ ಆತಂದ ಪಂಡ ದುಬೈಡ್ ಟೆಂಪರೇಚರ್ ಏರ್ದೊಂದು ಪಂಡ ಪೋಪಿಕಾದ ಟೆಂಪರೇಚರ್. ಖಾಲಿ ಮೀಪುನ ಬೋಡ್ಚಿ ನಿಕ್ಲು ಪಿದರ್ಬೋದು ಉಂತುನ ಜಪ್ಪುಂಡು ಪೋಪೆ ಪಂಡದು ದಾದ ಬೆಗರ್. ಅಂಚ ಅದು ಬೆಗರ್ ಏತ್ ಪೋಪುಂಡ ಆತೆ ನೀರ್ಲ ಖಾಲಿ ಆಪುಂಡು. ಅಂಚ ಜೀವದ ನೀರು ಖಾಲಿ ಆನಗುಲು ಹಿಂಗ ಜಿಂಜ ಹೊಡತ. ಅಂಚ ವಾಟರ್ ಮೆಲನ್ ಪರನುಲ್ಲ. ವಾಟರ್ ಮೆಲನ್ ಜ್ಯೂಸ್ ಪರ್ಕ. ಐಕ್ ಲಿಂಬೆ ಬುಲಿ ಪುಂಡುದು ಐಸ್ ದೀದು ಬಾಯಿ ಒಂಜಿ ವಾಟರ್ ಮೆಲನ್ ಜ್ಯೂಸ್ ಮಲ್ಪರುಂಡು. ಅಂಚನೆ ಇಂಕ್ಲ ಮ್ಯಾಚಿಂಗ್ ತೋತುಂಡು. ಅಂಚೆ ಬ್ಲಾಗ್ ಅಪಗ ಅಪಗ ಟಕ್ಕ ಒಂದಾಯಿನಿ. ಬೇಜಾರಾಂಡು ಮೇರೆ, ಬೇಜಾರಾಂಡು. ಪಟ್ ನಾನು ರಡ್ಡು ಮ್ಯಾಚ್, ಒಂಜಿ ಮ್ಯಾಚ್ ಉಂಡು. ಐಟ್ ವಿನ್ ಆಡ ಮಿತ್ತು ಬರ್ಪ. ಸೊ ಈಗ ಪಚ್ಚಂಗ ಜ್ಯೂಸ್ ಬಂದಲ್ಲ. ಈಗ ನಿತಿನ್ ಬಾಯ್ ಇದು ಮೀನ್ದ ಮನ್ಪೇರಿಗೆ ನತ್ತೊಲಿ ಬಂದಿದೆ. ನತ್ತೊಲಿ ಬಂಡ ಬೊಲ್ಲಿಂಜೀರು ಬೊಲ್ಲಿಂಜೀರು ಬೈದಿದೆ. ಬೊಲ್ಲಿಂಜೀರು ಇತ್ತೆ ಫ್ರೋಸನ್ ಅದನ್ನ ಗೊತ್ತಿದೆ. ಪಂಡ ಮಾತ ಶಿಪ್ಪುಡು ಬಾಕಿ ಆಪುಂಡು. ಮೀನುಲು ಮಾತ್ರ ಫಿಶ್ ಬಾಕಿ ಆದ್ ಚಿಪ್ಪು ಬಾಕಿ ಅದು ಒಂದು ಮೀನು ಎಡ್ಡಪ್ಪಂದು ಒಂದು ಇಂಥ ಒಂಜಿ ಆಸೆ ಪೂರೈಸೋಸ್ಕರ ಮೀನು ಕನೈದ. So let's go, will do ಬಚ್ಚಂಗಾಯಿ juice and ಮೀನು ರೈಸ್. ಅವರ ಆಗಮನ ಭೂಗತ, ಇದು ದುಬೈಯ ಭೂಗತ ನಿವಾಸಿ ರವಿ ಪೂಜಾರಿ. ರವಿ ಪೂಜಾರಿ ಅಲ್ಲ, ರವಿ ಗಟ್ಟಿ. ಹಲೋ ಗೆಳೆಯರೇ, ನಾವು ಏನ್ ಮಾಡ್ತಿದ್ದೇವೆ? ಭೂಗತ ನಿವಾಸಿ ಇದು ಭೂಗತ ತೇರು. ನೀವು ಮರಳು ಮರಳು ನಿವಾಸಿ ಮೂರು ಡೆಸರ್ಟ್ ಇರ್ಪನಿ. ಹಾ ರಾಂಪರ್ ಎಂಚ ಉಂಡು ಲೈಫ್ ಮಾತಾಡಿ ಹಿಂಗಾಲ. ಲೈಫ್ ಒಂದು ಫೋನ್ ಉಂಡು ಒಂಜಿ ಬರಿಟ್. ಕೊರಜ್ಜಿ ಉಂಟು ಮೂಲು. ಕಾಮಿಡಿ ಕಾಮಿಡಿ ಬಾಯ್ ಸರ್. ಹಿಂಗೆ ಅಂಚಿನ ಬಳಿತೀನಿ ಅಡಿಗೆ ಆಯ್ತು ನಿಮಗೆ. ಓಕೆ ಗಾಯ್ಸ್, ಅದು ತಪ್ಪ ಆಯ್ತು ಅಲ್ಲೇ ಅಂತ ಅದೇ. ಓಕೆ, ನಿಮ್ಗೊಂದು ಜ್ಯೂಸ್ ಒಂದು ಬರ್ಪ. ವೈಟ್ ಫಾರ್ it. Hello ಗೆಳೆಯರೇ, ಈಗ ನಾವು ನಿತಿನ್ ಬಾಯಿ ಅವರು ಬೊಳ್ಳಿಂಜಿನ ಕಜಿಪ್ ಮಂದರಲ್ಲಿ ಬೊಳ್ಳಿಂಜಿ ನೆತ್ತೊಲಿಗೆ ಬೊಳ್ಳಿಂಜಿ ಅಂತ. ಅತ್ತಪ್ಪ, ನಾವು ಸಿಲ್ವರ್ ಫಿಶ್ ಒಂದು ನಕ್ಕೊಳ್ಳಿ. ಏಮತಿ? ಅತ್ತೆ ಒಂದು ಕೊಲತಾರಿ. ಸೊ ಕಮೆಂಟ್ ಕಮೆಂಟ್ ಮಾಡ್ಲಿ ಏನೋ. ಕೊಲತಾರಿ is ನತ್ತೋಳಿ. ನೇಕ್ ಬೊಳ್ಳಿಂಜಿ ಸಿಲ್ವರ್ ಸಿಲ್ವರ್ ಫಿಶ್ ನಿಂಗ ನತ್ತೊಲಿಗಳ ಬೊಳ್ಳಿಂಜಿಗಳ ಡಿಫ್ರೆನ್ಸ್ ದಾದ ಬಂದು ಕಾಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಲಿ. ಮೋನ್ ತೋಜಿಪಾಲೆ ಐನ್ ದಾದ ಒಂದು strip strip fish. Comment section comment ಮಾಡ್ಲಿ. ಸಿಲ್ವರ್ ಫಿಶ್ ಇಲ್ಲ ಬೊಳ್ಳಿಂಜಿ ನತ್ತೊಲಿಲ್ಲ ಬೇತನ ಹತ್ತು ಜನ ಮೇಲ್ನ ಕಜಿಪು ಇಂಕ್ಲೆಗ್ ಮನ್ ಮೇರೆ ವಿಡಿಯೋ ದಪ್ಪುನರಿಗೆ ಕಜಿಪು ಮಂದು ಒಂದು ಬಚ್ಚಿನ ಅಂಚ ಒಂಜಿ ಉಪಕಾರ ಅಂಬೆರ್ ವೈದ್ಯರು ನಿಮಗೆ ಮಾತು ಆಲ್ರೌಂಡರ್ ಮಾತಾಡ್ಬೇಕು ನಿಮಗೆ ಹೊರಟೋದಾಸಿನ ಆತು. ಗೆಳೆಯರೇ, ಈ ಪ್ರಾಯ ಬಾರಿ ಮಲ್ಲ ವಿಷಯ ಇತ್ತಂಗೆ ಅರ್ಥ ಇಲ್ಲ ಇವರ ಬಂಗ ನಮ್ಮ ದಾಲ ಪಂಪು ಜಾಯ್ತಾರೆ ಮಲ್ಲ ನಮಕ್ಲ ಬಂಗ ಅತೆಲ್ಲ ಬಂಗ ಇಲ್ಲ ಬಂಗ ಬಂಗ. This world is full of ಬಂಗಡೆ ಬಂಗಡೆ ಬಂಗುಡೆ ಐದು ಬಂಗುಡೆ ತಿಂತಾನ. ಕೋಡ ಬಂಗುಡದಿಂದ ಯಾರು ಇವರಿಗೆ ಇಲ್ಲಿ ಕೋಡ ಡಾಬ್ ರೆಸ್ಟೋರೆಂಟ್ ಹೋದ ಬಂಗುಡದ ಐವರಿಂದ ಪುಳಿಮುಂಜ. ಪುಳಿ ಮಸಾಲ ಮಸಾಲ ಫ್ರೈ. ಮಸಾಲ ಬಾಯ್ ಹೋಗಿತ್ತು ಓಲೆ ಉದ್ದ ಕೈ ಪಿಂಡಿ ಕೊಟ್ಟನ ಲಾಭ ಹೋಗ್ಬೋದು. ಬೆಡ್ಡಿಗೆ ಟೆನ್ಷನ್ ಆದ ಮೇಲೆ ಗಂಜ ಬಾಟ್ಲಿಗೆ ನೀರು ಪಾಡ್ದು ಐಕ್ ಒಂಜಿ ಇಲ್ಲ ಟ್ಯಾಬ್ಲೆಟ್ ಪಾಡ್ದು. ಪ್ರಾಯ ಪ್ರಾಯ ಪ್ರಾಯನಾಗ ಪೂರ ಬರ್ತದೆ. ಹೌದು. ಜವನ ಪೂರ ಹೋಗ್ಕೊಂಡು ಪ್ರಾಯನ ಪೂರ ಬರ್ತದೆ ದಾದ ಬರ್ತದೆ. ನಾಲ್ಕು ಹೋಗು. ಸಿಕ್ಕ ಸಂಕಡ. ಹಾಂ. ಸಿಕ್ಕ ಸಂಕಡ. ನೋಡಿ, ಸಿಕ್ಕ ಸಂಕಡ. ಗೈಸ್, ಎಲೆಕ್ಟ್ರೋಲೈಟ್ ಫುಲ್ ಕೊರ್ಪುಂಡು ಪವರ್. ಜಾಸ್ತಿ ಬರುತ್ತೆ ಮಾರ್ರೆ. ಕಿಡ್ನಿ ಕಳ್ಳ. ಜಾಸ್ತಿ ಪಟ್ಟಿನ ಕಿಡ್ನಿ ಕೊಲ್ಲ ಅಪ್ಪನಿಗೆ. ಅಂತ ಪಂಚೆ ಒಂದು ಜನ. ಕಲ್ಲಂಡಿ ಇಟ್ಟದೆ ಇಲ್ಲ ಕೊರೋನಾ ಕಡಿಮೆ ಇಲ್ಲ ಕಡಿಮೆ. ಪಕ್ಕ ಇಲ್ಲ. ಕೊಡಿ ಮಾತ್ರ ಪೊಯ್ಯ. ಪೊಯ್ಯ. ಊರು ಪೊಯ್ಯ ಬಂದ ಪೊಯ್ಯ ಬಂತು. ಭಾರಿ ವ್ಯಾಲ್ಯೂ ಉಂಟು ಕಲ್ಲು ಸರಿ. ಮತ್ತೆ ಬಿಯರ್ ಬರಣ ಹೋಗ್ಬಿಡ್ಗೆ ಕಲ್ಲು ಬಿಯರ್ ಬರಲಿ. ಮಾರ್ಕೆಟಿಂಗ್ ಅದೇ ಮಾರ್ಕೆಟಿಂಗ್ ಬೇಕಾ. ತಿರುಗಿ ತಿರುಗಿ ಬರ್ತೀನಿ ನಡೆಗೆ ಬಿಯರ್ ಬರಲಿ. ಬಂಜಾರ ಕೂಡ ಕಡಲ ಮದ್ಯಪಾನ ಹಾನಿಕಾರಕ ಒಂದು. ಓಕೆ, ಬುಂದ ಬುಂದ. ಆಂಡ್ ಬಾಜನ ದೆಕ್ಕದಾಂಡ್ ಒಂಜಿ ನತ್ತೊಳಿ ಕಾಯ್ಪುನ ಒಂಜಿ ಕಾರ್ಯಕ್ರಮ ಉಂಡು. ಐನ್ ವಯಸ್ಸೊಂದೇರು ನಿತಿನ್ ಕುಮಾರ್ ಮಂಗಳೂರು ಇವರು ಈಗ ಸಭೆಗೆ ಆಗಮಿಸಿ ನತ್ತೊಳಿಯನ್ನು ನತ್ತೊಳಿಯನ್ನು ಡೀಪ್ ಎಣ್ಣೆಯಲ್ಲಿ ಕಾಯಿಸುವ ಕಾರ್ಯಕ್ರಮವನ್ನು ವಹಿಸಿಕೊಂಡಿದ್ದಾರೆ. ನಿತಿನ್ ಅವರೇ, ಇವರಿಗೆ ಸುಸ್ವಾಗತವನ್ನು ಕೋರಿ ಗುಲಾಬಿಯನ್ನು ನೀಡಬೇಕಾಗಿ ವಿನಂತಿ. ಎಲ್ಲಿದ್ದರೂ ಬರಬೇಕು. ನಿತಿನ್ ಕುಮಾರ್ ಮಂಗಳೂರು ಇವರು ತಮ್ಮ ಈ ಸಂಘಕ್ಕೆ 10,000 ದೇಣಿಗೆಯನ್ನು ನೀಡಿ, 10,000 ಇಲ್ಲ, 25 ದಿರಾಮಿನ ನತ್ತಳಿಯನ್ನು ನೀಡಿ ಸ್ವಾಗತಿಸಿದ್ದಾರೆ. ಸ್ವಾಗತ ನಿತ್ಯ ನೋಡಿ ಅವರಿಗೆ ತನ್ನ ವಾಣಿಕೆಯಲ್ಲಿ ಬಂದಿದ್ದಾರೆ. ಗೆಳೆಯರೇ, ಇಂಕ್ಲ ನೆನ್ನೆ ವೆಚ್ಚ ಒಂದುಂಡು. ಅದು ನತ್ತೊಳಿ ಬಾರಿ ಸೋಕುದೊಂಜಿ ಮಸಾಲ ಬಾದ್ ನಿತಿನ್ ಬಾಯಿ ಮಂದಿರ್ ಬೇರೆ ಹೊತ್ತು ಖಾರ ಉಂಡ, ಚೀಪೆ ಉಂಡ, ಅದು ಅದು ಅದನ್ನ ಪಾಡ್ನ ಮಸಾಲ ಬಂದ ಡಿಫ್ರೆಂಟ್ ಮಸಾಲ ಎಂಚ ತಿನ್ನಲಿ ಅದೇ. ಇನ್ನೊಲಿ ಬಕ್ಕ ಪನೊಲಿ. ತಿನ್ನಲಿ ಬಕ್ಕ ಕಕ್ಕುದು ಬೋಲಿ. ಬಕ್ಕ ಪನೊಲಿ ಎಂಚ ಆತಡ. ಅಂಚಾಲ ಅದೇ ಹೋಗ್ಬೇಕಾದ ಅದೇ. ಇಂಚಪ್ಪ. ಹೌದಾ? ಇರ್ನ ಸೆಕೆಂಡ್ ಬ್ಲಾಗ್ ಇರ್ನ ಬತ್ತೀನಿ. ಇದು ಡ್ರಿಂಕ್ಸ್ ಇರ್ನ ಪಲ್ಲೆ ನೇತ ಒಂಜಿ ರಹಸ್ಯ ಪಲ್ಲೆ. ಬೊಚ್ಚ ಪ್ರಾಯದಕ್ಲೆಗ ಸಿಕ್ಕಿದಕ್ಲೆಗ ದಾದನಾಂಜಿ. ಓಕೆ, ಎಂಗ್ಲಂಜಿ ಬುಡ್ಕ ಟೆಸ್ಟ್ ಮನ್ಪುಂಟುಲೆ. ಟೆಸ್ಟ್ ಇಂಚ ಮನ್ಪೊಡು, ಒಂಜಿ ಬಿಡೋಡು. ಆ ಒಂಜಿ ಬುಡ್ನಾಗ ತಿರಿ ತಿರಿ ಅಂದ ಮಾತ ಬಿಡೋಡು. ಅವು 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 ಹಿಂಗೆ ಡೌಟಿ ಅವು ಉಲ್ಟಾ ಊರುನು. ಹ್ಞೂ, ಗೊಬ್ಬುನು ಹೊಟ್ಟಾಟದು. ಓಕೆ, ಬೆಚ್ಚಾಂಡ್ ಮಾತನ್ನು ಬುಡನಲ್ಲೇರು. ಅತಿ ಸಾರ್. ಒಡ್ಲತ್ತ ಬಡಿಯರತ್ತ ಬಡಿಯರು ಬಡಿಯರು ಬಡಿಯರು. ವಾ, ಏತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಇದೆ ಮಾತ? ಇರ್ತದೆ ದೊಂಬುದ ಗುವಾಟಿದ. ಗೋಟಿಡು ಪುನಃ ಇದು ಎಣ್ಣೆ ಎಣ್ಣೆ ಬಿಡು ಅಂತಾರ. ಅವಾಗ ಆತ್ಮ ಗೊತ್ತಿದ್ದಾನೆ. ಎಣ್ಣೆ ಗೊಬ್ಬು ಇಂಜಿನ್ ಮೀ ಅಂತಾರೆ ಎಣ್ಣೆ. ಸಾಲ ಪದ ಮನ್ಪೊಡು. ಹಾ. ಕೈ ಕಾರ್ ಕೂಡ ಬೆಚ್ಚದಾಗೋ. ಹಾಂ, ఒక ಹೈಯೆಸ್ಟ್ ಇದು ಕಿಚನ್ ಓಲು ದುಬೈಡ್ ಊರ್ಡು ಮಂದಿ ಒಂದಿನ ಮೂಲು ಮಂದಿನಿ. ಗುವಾಟಿ. ಗೋವಾಟಿಡ ಕಿಚನ್ ಇರ್ತೀನಿ. ಚಂಡೆ ತಿನ್ನತ್ತು ಮಾಡ. ಬೇಲೆ ಬೋನ್ ಬೇಲೆ ಬೋಂತಲ್ಲ. ಬಾತ್ರ ಒಣಸ್ತು ಇಲ್ಲ. ದಾದ ಮಂಬ ಚಿಕ್ಕ ಇದು ನಮ್ಮನೆ ಹೋಟೆಲ್ ಮಂತನ ಬೇರೆ ಆವ. ಹಾಂ. ಅಗಲ ಏನಿ ತಿಕ್ಕಿನ ಟೇಸ್ಟ್ ಎಲ್ಲ ದಿಕ್ಕಲ್ಲ. ಅವು ಬೆಸ್ಟ್. ಎಲ್ಲ ಬೇತೆ ಟೇಸ್ಟ್. ಅವು best. Hyderabadi ಬೇತೆ ಟೇಸ್ಟ್. ಆಯ್ತು, ಆತ ಅರ್ಜೆಂಟ್ ಒಪ್ಪುದು ಒಪ್ಪು ತಿನ್ನುತ್ತನ ಪೆಟ್ಟುದಿಲ್ಲ. ಕಮೆಂಟ್ ಬರ್ತೇನೆ ಇಂಗ್ಲಿಗೆ ತೋಕೊಂಡು ಬಂದೆ ಇಲ್ಲ ಒಂದೇ ಕಮೆಂಟ್ ಮಾಡಿ. ಹ್ಞೂ, ಈಗ ಚಂದೋಲಕ. ಗಡ್ಡೆ ಹೋಯ್ತು. ಗಡ್ಡೆ ಹೋಯ್ತು ನನಗೆ. Was it palate cleansing? Hmm. ಆ ಮೇರ್ನ ಏದಾಬುದ. ಕೃಪಾಲಮ್ಮಣ್ಣ. ಕೃಪಾಲಮ್ಮಣ್ಣ. ಕೃಪಾಲ್ ತಮ್ಮಣ್ಣ. ಇನ್ನು ಕುದಿಲ್ಲ. ಅವ್ವ. ಸೀಗ ಚಂದ್ರಿ, it's going the palette. ಬರ್ಬೇಕ ಶುರು ತಿಂತ ತಿಂತ ನಾವೊಂದು. ಸೆಕೆಂಡ್ ರೌಂಡ್ ಆವೊಂದು. ಸೆಕೆಂಡ್ ರೌಂಡ್ ఒక ಬಂಜಿಗ್ ಬುಗು ಬುಗು ತೆಂಪು ನೆಂಪು. ಮೊಬೈಲ್. ಅರೆ, ಮೊಬೈಲ್ ಜಿನ ದಾದ ಬೇಡ. ಮೊಬೈಲ್ ಮೂಲ ಹೋಯ್. ಆ ತಡಪೆ ಮೊಬೈಲ್ ತಡಪೆ. ತಡಪೆ ತಡಪೆ ತಡಪುದಿಲ್ಲ. Guys, Galaxy. ತಡಪೆ ಪತ್ತದು ಪತ್ತದು ನಾನು ಕೈ ಆಡಿನಲ್ಲಿ ಬೇರೆ. Guys. Guys, don't buy this phone. Oh, in this Samsung. ಉಂಟು battery backup. Phone head ಉಂಟು, but kite dent ಬೂರುಂಡು. ಐದು ರೋಡ್ ರಿಕಾರ್ಡ್ ಮೂಲ. Papa, pure. Muni tomato.